ವಾ ನಮ್ಮನ ಉಮಿಲಿ ಮಾರೆ. ಈ ನಮ್ಮನೆ ದರ್ಪಣಗ ಉಮಿಲು ಬರ್ಪುನಿ ಆವು. ಈ ತೆಲ್ಲು ಉಮ್ಮೇಲಿಗೆ ನೀನು ಪೋಡು. ಈ ತೆಲ್ಲು. ಈ ತೆಲ್ಲೆ ಉಮಿಲಿಗೆ ದಾನೆ ಬೋಡಿನುಂದ ಯಾನ್ ಜೋಡುಲ್ಲ ತೈಕ್ ಬೋಡು. ಮಗ ಇದಕ್ಕೆ ದಾನೆ ಸೈತಿಲೆಕ ತೋಜುನ ನರಮಾನಿ ಪ್ರಥಮ ಭಾಷೆ ಒಟ್ಟು ಭಾಷೆ ಅಲ್ಲಿ ಐತೆ ಅನ್ ಬರ್ಪುಜು ಅನ್ಪು ಪಂಚತೆ ಉಮ್ಮಿಲಿಗೆ ಬೋಡಿ ಅಂದಿನ ನರಮಾನಿ ಉಂಡ ಅದು ಎಂಕು ವಿಚಿತ್ರ ಆಪುಡಿ. ಈ ಯಾನ್ ಪನೀತ್ ಕಡೆಸದ ವೈದು ఆయన ಪೂರ ಪುಡಾದ ಆತು ಅಂಚ ಪಂಚಾಯತಿ ದಯ ಪನ್ಪುಲಿಂದು ವಿಷಯ. ಈ ಉಮಿಲು ಉಮಿಲು ಬನ್ಪರತ್ತ ತುಕ ಈ ನಮ್ನೆ ಕಣ್ಣುಕು ನಕಲಿ ತುಚ್ಚುಜು ಮಾರ್ರೆ. ಅಪ್ಪ ಎಂಚೆ ತುಚ್ಚು ನಿಂದು ಬಂಡ ಅರ್ಥ. ಆ ಉಮಿಲು ಕೊಂಚ ಭಾಗ್ಯ ಎಂಡ ಹಾ ಎನ್ನ ನೆತ್ತರು ಬನ್ನಿ ತೆಗ್ದೆ ಉಂಡು ಬೊಕ್ಕ ಏರ್ನ ನೆತ್ತರು ಇತ್ತೆ ಸರಿ ಉಂಡು. ಅಂಚಾದ ಉಮಿಲಿಗೆ ಯಾನು ಮಾತ್ರ ಓಡ್ಲಿ ನಾರಾಯಣ ದೇವರು ವೈಕುಂಠ ಬದುಕೊಳ್ತೇವೆ ದಾಯಕ್ ಉಮಿಲಿಗೆ ಬೋಡಿದು ಬೊಕ್ಕ ಇದು ದಾದ ಅನ್ಪಾರು ಬ್ರಹ್ಮದೇವರು ಅವ್ರು ಬ್ರಹ್ಮಲೋಕಡ್ ಬದುಕುಲ್ದೇರತ್ತ ಎಂಜಿನೇಕ್ ಅವಳು ತಾನೆ ಒಂದು ಕುಂಬುಡ ಉಂಡುಂದ ಪೈಕತ್ ಉಮಿಲಿಗೆ ಬೋಡಿದು ಬಲಿಪುಣಿ ಬೊಕ್ಕ ಈಸರ್ ದೇವರು ಅವಳು ಓಲ್ಲ ಕುಲ್ಲಾರು ಮಂಡ್ಯ ಹೆಚ್ಚು ಅರ್ನ ಮೇಟ್ ಬೊಣ್ಣು ಉಂಡು ಓಲ್ಗುಳ್ಳು ಓಲ್ಲು ಅಂಚ ಅರ್ನ ಮಂಡ್ಯ ಎಂಜಿತ್ ಎಣ್ಣನೆ ಮಂಡ್ಯ వచ్చి ಈ ಉಮಿಲ್ಡೆ ಬದುಕೇನು ಪೋಪೇನ ಅಂಚಾತ. ಎಂಚ ಉಮ್ಮಿಲು? ಓ. ಈ ಸರ್ತಿ ಉಮ್ಮಿಲು. ಇಂಚ ಉಂಡು ಅದು ಉಮಿಲಿ ಉಮಿಲಿ ಎಂಚ ಉಂಡು ಕೇಳಿ ಉಮಿಲ್ ತಾನೆ ನಡ್ತೊಂದು ಹೋಪುಂಡು ಇಂಚ ಉಂಡೆ ಒಟ್ಟು ಮಾತೆ ಮತ್ತೆ ಎಡ್ಡೆ ಆಪುಜಿ ಮಾತ ಇರು ಯಾನ್ ಏರಂದು ಮಾತೇರು. ಏರಿಂದ ಗೊತ್ತಾಯ್ತು? ಯಾನ್ ಏರಂದು ಗೊತ್ತಾಯ್ತಾ ಅವು ಈ ನಮ್ಮ ನೆಂಡ ಬತ್ತಂ ಮಾತೇರು. ಎಂಚ? ಎಂಡ ಕತ್ತಿ ತೂದಾನು ಅಂತ ಮರ್ಯಾದೆ ಕೊರೊಚ್ಚ. ಕತ್ತಿ? ಹಾ ಅವು ಯಾನ್ ಏರು ಪಯ್ಯ ಬಂಡ ಯಾನ್. ಕೊಯ್ಯ ಬಂಡ ಈರನ? ನೇ ಪಾತೆರ್ನ ಸರಿ ಪಾತೆರಡು ಎನಂದ ಇರು ಪೊಯ್ಯಿ ಎಂದು ಅಣ್ಣಿ ಪೊಯ್ಯತ್ತು ಪಯ್ಯ ಪಯ್ಯ. ಕೊಯ್ಯ ಕೊಯ್ಯ. ಕುಯ್ಯ ಕುಯ್ಯ ಇದ್ರೆ మీరు దాన్ని ಒಟ್ರಾಸಿ ಪಾತೇರು ನೋಡ್ತಾರೆ ನೇ ಕುಯ್ಯ ಕುಯ್ಯ ಪೊಯ್ಯತ್ತು ಪಯ್ಯ ಪಯ್ಯ ಎಂದು. ಪಯ್ಯೆ. ಅಂದಪ್ಪ ಎಂಗ್ಲಿ ಏರು ಗೊತ್ತಾಂಡ? ಗೊತ್ತಾಯ್ತು. ಎಂತ ಸುವರ್ಣೀರ್ ಸುವರ್ಣೀರ್ ಸುವರ್ಣೀರ್. ಸುವರ್ಣ ಸುವರ್ಣ. ಚೂರ್ಣ ಅಂడి. ಹೌದಾ, ಸುವರ್ಣ ಉಂಡು ಆತ್ಮಲ್ಲ. ಬೊಕ್ಕ ಸುವರ್ಣ ಬಂಡೆ ಎಂಕಿರವು ಬಂಗಾರದಲ್ಲ ಕಂತಿನ ಮನಸ್ಸು ತಕ್ಕಲ ಎಂಕ್ಲ ಅಂಚೆ ಸುವರ್ಣ ಎಂಕ್ಲು ತುಕ ಎಂಕಲ್ ನಕಲ್ ಅವರ ಮೈ ಮುಟ್ಟಲೆ ನಿಕ್ಕಲು ನೆತ್ತಿ ಏರ್ಲ ಇಚ್ಚೇರ. ಎಂಚಿನ? ಅದು ಮಣಿ ಪೂಜೆರ್ ಮೈ ಮುಟ್ಟರೆ ಬಂಡಲ ಅಂಚತ್ತೆ ಸುವರ್ಣೀರಿಂದ ಬಂಡ ಮಲ್ಲ ಮನಸ್ಸು ದಾಖಲೆ. ಕೆಲವರು ಬಂದ್ಪೇರು ಎಂಕ್ಲೆ ನೆಂಚ? ಎಂಚ? ಪೂಜಾರಿ ಇಂದು. ಪೂಜಾರ್ಲು ಪೂಜಾರ್ಲು. మీరు ಸಸರ್ಲ ಮಲ್ಪುನ ಪುಗಾರು. ಪೂಜಾರ್ಲು ಮಲ್ಲ ಆತ್ಮಲ್ಲ ಕುಂಬುಡೆ ಅಪ್ಪ. ಪೂಜಾರ್ಲು ಬಂಡೆ ದಾನೆ ಸಸಾರಂಡ. ಏನು ಸಸಾರ? ಪೂಜಾರ್ಲು ಬಂಡ ಮಾತ ತೆರಿದಿನಕ್ಲು ಪೂಜಾರಿ ಇಂದು. ಹೂ ಬೊಕ್ಕ ಅರಿ ಹೂ ಗುಣಿಸು ಅರಿ ಅಂಚ ಪೂಜಾರಿ. ಹಾ, ಗೊತ್ತಾಯ್ತಾ? ಇಜ್ಜಿ. ಈ ಅರಿಯಿಂದ ಬಂಡೆ ಎಂಚಿನ? ಎಂಚಿನ? ಕನ್ನಡ ಇದೆ ಗೊತ್ತ ಬರ್ಪುಣತ್ತ. ಅರಿ ಒಂದು ಅರಿ ಬಂಡ. ಮಾರ್ದು ಮಾರ್ದು. ಓ ಆರ್ಯತ್ತಮ್ಮ ತಮ್ಮ ಅವತ್ತ ಅವತ್ತ ಆರ್ಯತ್ತ ಈರಂಚಿನ ಅಳ್ಕೊಂಡು ಮುಡಿತಾರಿಂದ ಅಂದೆ. ಅವಳತ್ತವು. ಬೊಕ್ಕ ಪೂಜಾ ಅರಿ ಬಂಡ ಕನ್ನಡೋಡು ತಿಳಿ ಎಂದು ಬಂದ್ಪೇರು. ಹಾ ಹಾ ತೆರಿಲ್ಲ. ಆ ತೆರಿದಿನಾಯೆ ಅಂಚೆ ಎಂಕ್ಲು ಮಾತ ಎಂಕ್ಲು ಪೂಜಾರ್ಲೆಗ್ ಮಾತ ತೆರಿದಿನಕ್ಲು ಏರಂದು ಕೆಂಡ ಪೂಜಾರು ಸುರುಟು ಎಂಕ್ಲತ್ತೆ ಮತ್ತ ಪೂಜೆ ಮಲ್ತೊಂದಿತ್ತೀನಿ ಮತ್ತ. ಹೋಲು. ಬೆಂದಿರಡು. ಬೆಂದಿರಡು ಪೂಜೆ ನಿಕ್ಲತ್ತ. ಅದು ಎಂಚಿನ ಕೇನು ನೀ ಇದು ಪೂಜೆ ಪನ್ಪುನ ಓಳು ದೇವಸ್ಥಾನೋಡು ಪೂಜೆ ಅನ್ಪೇರು ಅನ್ಪಿನ ಓಳು ಒಂದು ಕೇಂದ್ರ ಉಂಟ. ನಿಕ್ಕುಲು ದೇವಸ್ಥಾನ ಪೂಜೆ ಉಂಟು ಪೂಜೆ. ಪಕ್ಕ. ಬೊಕ್ಕ ಇತ್ತದನೆ. ಇದು ಕೇಳಲಿ ಪೂಜಾರಿ ಎಂಕಲು ಪೂಜಾರಿ ಜಾತಿ ಪೂಜಾರಿ ಎತ್ತ ಎಂಕಲು ಪೂಜೆ ಮಲ್ತೋ ಅಂತ. ಐನು ಮಾತ ಪೂಜೆ ಮಲ್ಪುನ ಬಂದ ಎಂಕಲು ಒಟ್ಟು ಬತ್ತು ದೇವಸ್ಥಾನದಲ್ಲೇ ಪೊಗ್ಗುನತ್ತೆ. ಬೊಕ್ಕ ಎಂಕ್ಲೈಕ್ ಕ್ರಮ ಉಂಡು. ಎಂಚನ? ಎಂಕಲ ದೇವಸ್ಥಾನ ಪೋಪು ನೀರು ತುಂಬು ಮೀದು ಎಂಕ್ಲ ಶನಿವಾರ ಎತ್ತೀನಿ. ಇತ್ತು ಉಂಡು. ಇದೆ ಇತ್ತೆ ಸೊಂಟೋಡುಂಡು ಇದು ನಾನು ಪನ್ಪುನೇನು ಮಾತ್ರಕ್ಕೆ ನೋಡು ಬೇಸ ಉತ್ತರ ಆಚಾರ. ನಾನು ಐತೆ ಅನ್ಬಿಡಿ ಅಲ್ಲಿ ಬಾರಿ ಪೂಜೆ ಅಂಚತ್ತಿ ಎಂಕ್ಲೆನೆಲ್ಲ ಜನಿವಾರ ಇತ್ತು. ಇತ್ತು. ಆ ಜನಿವಾರ ಎಂಕ್ಲೆ ಸೋಕುಡು ಅರ್ಧದು I ನುಂಜರ ಹೊಡ್ದು ಮೊಕ್ಕ ಮೀಯರೆ ಬೋಂತಿ. ಹಾ, ಈ ತೆನ್ಕಾಯಿ ಬಡಕಾಯ್ದ ಮತ್ತ ಕೆಲವು ಬ್ರಾಣಿಯರ್ ಮತ್ತ ಬತ್ತು ತುಯ್ಯರು. ಓ ಬೇಗ ಈ ನಮ್ನ ಅರಿವ ನೋಡು ದುಡ್ಡು ಊರ್ನ ಹೈನು ತುಯ್ಯರು ಎಂಕ್ಲ ಮೀಯರ ಹೋಪು ನಾಡೆ ಪತ್ತೇರು. ಆ ಶನಿವಾರ ಪತ್ತೊಂದಾಕಲ್ ದೇವಸ್ಥಾನದಲ್ಲೇ ಬೊಕ್ಕಿ ಬಕ್ಕಾಕಲ್ ಪೂಜೆ ಮಲ್ಪೆರ ಸುರು ಗೊತ್ತುಂಟ. ನಮ್ಮ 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 ಬಿದಾಯಿ ನಮ್ಮ ಏತ ತೆರಿಂಡಲ್ಲ ನಮ್ಮ ಬಿದಾಯಿ ಅಕಲ್ ಮಾತ್ರ ತೌಲಾಯಿ. ಅವು ಏತಲ ಏತೈತೆ ಮಂಡೆ ಗೋತದ. ಇಜ್ಜಿ. ತುಕ ಮುಕುಲರ ಉಲಾಯ್ ಪೋಡು ಮುಟ್ಪಿ ಬೊಕ್ಕ ಎಂಕ್ಲ ಒಂಜಿ ಬಾರಿ ಎಡ್ಡೆ ಮನಸ್ಸು. ಎಂಚಾನ? ಏರು ಉಲಾಯ್ ಪೋಡು ಎಂಕ್ಲ ಬಿದಾಯಿ ಒಯ್ಪುನ ಅಭ್ಯಾಸ ಇಜ್ಜಿ. ಅಕಲ ಅವಲೇ ಪಾಡು ಅಂಚಾದ ಎಂಕ್ಲೇನ ಮಲ್ಲ ಗುಣ ಅವು. ಅಂಚಾದ ಅಕಲಿತ್ತ ಪೂಜೆ ಮಲ್ತೊಂದುಲ್ಲೆ. ಬೊಕ್ಕ ಒಂಜಿ ಆನೆ ಕೇನು ಬ್ರಾಣೇರು ಮಲ್ಲನ ಎಂಕುಲು ಮಲ್ಲನ? ಬ್ರಾಣೇರ್ ಮಲ್ಲ. ಅವು ಎಂಚ ಬ್ರಾಣೇರು? ಬ್ರಾಣೇರ್ ಮಲ್ಲ. ಮೇರೆಗೆ ದುಡ್ಡು ಎತ್ತೊಂದಿರ ಬ್ರಾಣೇರು ಮಲ್ಲ ತೆಂಕುಲು ಮಲ್ಲ. ತುಕ ಎಂಕುಲು ತಾರಿ ಮೂರ್ರೆ ಕೊಡೀಕ್ ಪೋಪತ್ತ ತುಕ ಒಂಜಿ ಬ್ರಾಣಿ ಮಿತ್ತು ಬೋಡು ಕೋಡಿ ಅವರ ಕೋಡಿ ಯಾನ್ ತೂಪೆರ ದಾಯ ಏನು ಪನ್ಪೇಂಡಿಗೆ ಬೊಕ್ಕ ಬಿಗಿಲು ಮಾಡ್ಲಿ ದಾಯಗೆ. ಇನ್ನ ಬ್ರಹ್ಮ ಕಲಸ ಆಪುಂಡತ್ತ ಆ ಒಂಜಿ ಎಲ್ಲ ಕಲಸೋನು ಬತ್ತೊಂದು 4 ಜನ ಪ್ರಾಣಿಯರು ಮಿತ್ತು ಹೋಗು. ಎಂಕ್ಲ ಆತು ಕೊಡ್ತಾನಕ 4 ಸಾರಿ ಕುಬ್ಬೇಕು ಹೋದ್ ಮಿತ್ತು ತಿರ್ಚತ್ತ ಅವೇನು ಅಕ್ಕಲು ತೂಪುಜಿ ಅಂಚಾದ್ರೆ ಎಂಕ್ಲು ಒಯ್ಟ್ಲ ಎಂಕ್ಲು ಮಲ್ಲ ಅಂಚಾತ್ ಕುಡೊಂಜಿ ಪನ್ಪೆ ಎಂಕ್ಲೆ ನಿಜವಾದ ಬಲ್ಲ ಬೇರೆ ಒಂದು ಪುದಾರಿತ್ತು. ಇರೇಗ ಬಾರಿ ಗೊತ್ತುಂಡ ಅಲ್ಲಿ ಪ್ರಥಮ ಯಾನ ಇಕ್ಕೆ ಅಂಚತ್ ಬಲ್ಲ ಬೇರೆಂದ ಮಾತ ತೆರಿದಿನೊಕ್ಲು ಎಂಕ್ಲ ಆದಿತ್ತ ಎಂಕ್ಲು ಮರ್ದು ಕೊರ್ಪುನೊಕ್ಲು ಲವಂತೆ. ಆ ಆಯ್ತು ಬೇತಿರ ಪುದಾರುಂಡು ಈ ಬಲ್ಲ ಬೇರೆಂದಿತ್ತನತ್ತೆ ದಾದ ಮಲ್ಪುಣೆ ಆ ಪುದಾರ್ ದೀತಿನ ಅಲ್ಪ ಪಣಿ ಉದಾರ್ ತಿಂದು ಅವು ಬಲ್ಲ ಹೋಗೋದು ಬಿಲ್ಲವಾದು ಹೋಯ್ತು. ಉದಾಹರಣೆಗೆ ಬರ್ತದೆ. ಉದಾಲ್ ಬರ್ತದೆ ಬಿಲ್ಲವಾದು. ಉದಾಲ್ ಬತ್ತುನ ತೋಡು ಬತ್ತುನು ಉದಾಲ್ ಬತ್ತಿನತ್ತು ಉದಾಲ್ ತಿಂತಿನವು. ಉದಾಲ್ ತಿಂತಿನ. ಅಂಚಾದೆ ಆಂಡ ಬೊಕ್ಕೊಂಜಿ ಎಂಕ್ಲು ವೈದ್ಯರು ಪನ್ಪೇರು. ವೈದ್ಯರು ವೈದ್ಯರು. ವೈದ್ಯರು. ಹಾ ಹೌದಾಯ್ ಪನ್ಪುನಿ ಎಂಕ್ಲೆಗ್ ಮರ್ದು ಕೊರಿಯರ್ ತೀರ್ನಾತು ಬೇತೇರೆಗ್ಲ ಗೊತ್ತು ಅಂಚಾದ್ ನಾನು ಜಾತಿದ ವಿಷಯ ಬಾತೇರ ಗೋಪುಜಿ ಮೊಕ ಎಲ್ಲ ಕಾಂಡೆ ಬರ್ಪುಂಡು ಬರೀದು ಮತ್ತ ಏರಾಯ್ತು ಉಳ್ಳಾಯ್ಕುಳು ಬೋಡ ಜಾತಿದ ವಿಷಯ ಬರ್ಚಿ ನಮಕ್ ಅನ್ಯೋನ್ಯತೆ ಉಪ್ಪುಡು ಅವು ಆತಿ ಇತ್ತೆಲ್ಲ ಬೇಕು ಅತ್ತು ನಾವು ನಿಜನ ಅಂಚು ಬೋಂಡಲ್ಲಿ ಇಂಚು ಬರ್ಪುಣತ್ತ. ಎಲ್ಲದಾಯ ಸಾನೆ ಮಂಡೆದಾರ ಅಂಚವಂತಿರ ನಾವುಡುಂದು. ಓ ಎಲ್ಲದಾಯ ಸಾನೆ ಮಂಡೆದಾರ ಅಂಚವಂತರು ಇಂಚವಂತಿರ ಆವಡುಂದು. ಏರು ಸಾನೆ ಮಂಡೆದಾರು ಅಂಚಾದೆ ಎಂಕ್ಲು ಮಾತ ತೆರಿನಕ್ಲಾಂಡಲ ಯಾನು ಮುರ್ತ ಮೂರ್ನೆ ಐತಾನ್ ಬಂಡಿ ಕತ್ತಿಯನ್ನ ಕಾಯ್ತುಂಡು ಬೊಕ್ಕ ಒಂಜಸ್ತೆ ಯಾನು ಮಾತ್ರ ಜಾತಿದ ವಿಷಯ ಬುಡ್ಕಂಚಿ ಅತ್ತ ಬೊಕ್ಕ ಯಾನ್ ದಾಯ ಪೆಟ್ಟಿನ ಸೈಪುನ್ ಗೊಚ್ಚವು ಆಂಡ ಯಾನ್ ಒರಿಯತ್ತಿಲ್ಲ ಅಲ್ಪುನ್ ಹೆಂಗ್ ಮದುವೆ ಆತೀನಿ ಹೆಂಗ್ ಮದುವೆ ಆತೀನಿ ಮದುವೆ ಮತ್ತೆ ಯಾನು ಮದುವೆ ಆಡ್ತೀನಿ ಈರ್ತಾನೆ ಲಾಗಿದ್ದು ಊರ್ನಿ ಅದು ಇರೇಗುಲ ಮದುವೆ ಆತನ ಅಪ್ಪಗೆ ಯಾನು ಆನಲೆಕ್ಕ ತೋಜ್ಜ ಹತ್ತಿ ಇರೇಗುಲ ಮದುವೆ ಆತನ ಬಂಡ ಎಂಚಯವು ಆತನ ತಂದು ಮದುವೆ ಆತನ ಮದುವೆ ಆಯ್ ಬಕ್ಕನೆ ಯಾನು ಜವಾನ್ ಎಂದ ಆಯ್ ಬಕ್ಕ ಎನ್ನ ಬಡಿದಿ ಯಾರನ್ನು ಗೊತ್ತಾಣ ಎನ್ನ ಬಡಿದಿನ ಆತ ಬೊರ್ಲುದ ಏರ್ಲ ಬಣ್ಣು ಉಲುಪ್ಪಾಯ ಬಾರಿ ಬೊರ್ಲತಿ. ಹಾ ಅಯ್ಯೋ ಯಾನೈತೆ ಎನ್ನ ಬಡಿದಿನ ಸುದ್ದಿ ಒಳ್ಳೆ ಪನ್ಪುನಿ ಪೂರಾ ಲಾಗಿದ್ದು ಬೋರ್ಲವು ಎನ್ನ ಬಡಿದಿನ ಪುದರೆ ಕಿನ್ನಿ ಚಾನ್ ಪೋದು ಪೋದು ಅಕ್ಕಲ್ಡಾನ್ಲ ಬಂತು ಅದು ಕಿನ್ನಿ ಕಿನ್ನಿ ಹೋಯ್ತಾ ಕಿನ್ನಿ ಮಾತಲ್ಲ ಕಿನ್ನಿ ದಿಪ್ಪುಂಡು ನಾಯ್ದ ಕಿನ್ನಿ ಅಂಚತ್ತಿ ಎನ್ನ ಬೊಡೆ ಹೋದು ಹೋದು ನಾಯ್ದ ಕಿನ್ನಿ ಅವತ್ತು ಅವತ್ತು ಅಲ್ಲ ಪುದಾರ ಕಿನ್ನಿ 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 ದಾರು ಒಂದು ಕಿನ್ನಿ ದಾರು ಯಾನ ಮೋತೆರ್ಲೆ ಓ ಕಿನ್ನಿ ಓ ದಾರು ಅಂಚಾದ ಪುನಗ ಎಂಗ್ಲ ಅಡೇ ಜನ ಉಪ್ಪುನತ್ತೆ ಇಲ್ಲಲ್ಲ ಮಂಡೆ വെച്ചേച്ചി ಇದು ಮುರ್ತೆ ಕಂದಿ ನಾನು ಬಿದಾಡ್ತೀನಿ ಅಲ್ಲಿಡ ಅವರ ಪಾತೇರ್ದು ಬಂದೆ ಆಪು ಚೆಂಗ್ ಹೆಂಗ್ ಮುರ್ತೆ ಹೋಯ್ಲಕ್ಕ ಆಪುನೇ ಹೆಚ್ಚತ್ತ ಹೊರ ಬಡಿದಿರೋ ಮೋನೆ ದೂರಲ್ಲ ವಾತೇರು. ಇನ್ನೇ ಇನ್ನೇ ದಾರೋ ದಾರೋ ಇನ್ನೇ ಇನ್ನೇ ದಾರೋ ದಾರೋ ಈರೆಂಚಿನಿ ಈರೆಗೊಂಜಿ ನಿದ್ರೆ ಬರ್ಪುಜಿ ಪುಣ್ಯಾತ್ಮ ಜೆತ್ತು ಸೈಯರ್ಲ ಉಡುಪುಜಾರ ದಾರು ಈರು ದಾರೋ ದಾರು ಹೆಚ್ಚಿನ ದಾರು ಎಂಚಿನ ಬಕ ದಾರು ದಾರು ನಿಂತು ಪಕ್ಕ ಯಾನು ಕುಳ್ಳುತ್ತೀನಿ ಸೀದಾ ಬರ್ತದೆ ಅರೆಂಟು ಉಪ್ಪ ಅತ್ತಿ ಏರೇನು ಮಗ ಅರೆಂಟು ಒಂದುಳ್ಳ ಏರೇನು ಮೇರೆ ಬೇರೆ ಏರು ಮೇರೆ ಭಾಗ ತೇರತ್ತಯ್ಯ ವಾ ಭಾಗ ಆತೇರಿ ಭಾಗ ಆತೇರಿ ಬೊಕ್ಕಿಂಜ ಭಾಗ ಆತೇರಿ ಭಾಗವತೇರಿಯ ಭಾಗವತೇರ ಅಂದ್ರೆ ಈ ಯಾರಡ ಏಕಡಿಂಜ ಪರಿಂಚು ಅಂತಾರೆ ಯಾರನಡ ಏರಡ? ಒಡೆದಿ ಪೊರ್ಲು ಒಂದು ಅಂದ ಪ್ರಿಯರ ನಿಖಲ್ ಮಾತ ಆರ್ದಾನ ಅಂಡಿ ಆರ್ದಾನ ಅಂಡಿ ಆರು ಬಂದು ಎಂಕೊರ ತೂ ಓಡು ಎಂಜಿಗೆ ಎಂಕ್ ಎಂಕೊರ ತೂ ಓಡು ಆರ್ ಹೆಚ್ಚಿನ ಚಾರ್ನ ಇಲ್ಲಡೆ ಪೋ ಪೂಜೆರುಡು ತೂಕ ಅಂದು ಬೊಕ ಪೂಜೆರ್ನ ಹೋಯ್ದರ್ನ ಈ ಬೇತಕ್ಲ ಅಂಚಿ ತೂಕ ಅಂದು ಬೊಕ ಅಂಚಿನ ಮತ ಕ್ರಮನ ಮತ ಬತ್ತೊಂದೇರ ಅಂದು ಅತ್ತ ಈ ಬತ್ತಿನ ಎಡ್ಡಾಲಿಯಾ ಅಂದೆ ದಿನ ಪೋಯ್ಲಕ್ಕಲ ಯಾನು ಒಂಜಿ ಗುಂಡು ಉದ್ದ ಹೋಗುನು ಈ ರಡ್ಡು ಗುಂಡು ಉದ್ದ ಹೋಗುನು ಅದು ಯಾರೊಂಜಿ ಉದ್ದ ಒಂದು ಹೋಗುನು ಈರೊಂಜಿ ರಡ್ಡು ಗುಂಡಿ ಕುಂತು ಕುದ್ದೆ ಈ ತೀರ್ನ ನಾನು ಉದ್ದ ಮಾಡ್ಬೇಕ ಅಲ್ಲ ಬೊಡ್ಚ ಅವ್ವ ಅಪ್ಪ ಈ ತುದ್ದ ಇತ್ತಿದೆ ಊರ್ದು ಇತ್ತಿದೆ ರೀ ನನ್ನಲ್ಲ ಅಂದ ಪೋವಮ್ಮ ನಮ್ಮ ಮೋಕೆಡುಲ್ಲತ್ತಯ್ಯ ಅವು ಕಾರಣ ಅವತ್ತು ಉದ್ದ ಗೊತ್ತಿತ್ತು ಓಡಾಯ್ನಿ ನಮ್ಮ ಅನ್ಯೋನ್ಯತೆ ಉಪ್ಪೋಡತ್ತ ಈರಿಂದೆ ಈ ದಾಲ್ ಮಂಡ್ಯ ಚಾಲ್ ಪಡ್ಚು ಕುದ್ದೆ ಅಂದು ಮಂಡ್ಯ ಈರು ನಾನು ಒಂದು ಸಮಯ ನನಗೆ ಉದ್ದಲ್ಲ ಆಪಾರಿ ಹಾ. ಈ ಓ ಮುರಾಣಿ ಮುರಾಣಿ ತುಲೆಗ ಮೂಲ ದಾರಂಡ್ಲಿ ಇತ್ತು ಇತ್ತ ತುಲೆ ಪೂಜೆ ಮಾಡ್ತೀವಿ ಕೆಲವರು ಬಂದು ಪೈಯಾಗಿ ಆ ಪಯ್ಯ ಪೂಜೆ ಎಂತ ಎಂತ ಪಣ್ಣೆ ಎಂತ ಈ ಕಣ್ಪಣೆ ಕಣ್ಪಣೆ ಓ ಪಯ್ಯ ಎಂದು ಬನ್ನೆ ನಾನು ಇಜ್ಜಿ ಕಣ್ಣನ್ನೇನು ಬುದರಿ ಎಲ್ಲ ಬರ್ಬೇಡ ಏನು ಪಂಡಿದ್ಯಾ ಪತ್ರ ಪೈ ನೀವು ಆ ಇಂಚನ ಬರೋದು ಯಾರು ಇನಿ ಮುಟ್ಟ ಇದು ಬುದರ ಪೈ ಎಂದು ಬಂದು ಅವ. ಅವಕ್ಕು ನಾಲೈದು ಕೊಡಿ ಇಟ್ಟುಂಡು ಅವರಪ್ಪ ಬೀಂಕುಂಡು ನನ್ನ ಮನ್ ಪೂಜಾರಿ ನನ್ನ ಬಡೋಚಿ ಇಜ್ಜಿ ಇಜ್ಜಿ. ಎಂಚ ಏತು ಪುರ್ಲಿ ಎನ್ನ ಕಂಡನಿ ನಾನು ಈತ್ ಪೊರ್ಲಿ ಹೌದಾ ಅತ್ತ ಎನ್ನ ಕಂಡನಿ ಅಂತ ಪುರ್ಲಿ ಈ ಊರು ಆ ಜವನೇರಾಡ್ಲ ಉಲ್ಲೇರ ಈತು ಪೊರ್ಲು ದಾಕ್ಲು ಉಲ್ಲೇರ ಉಲ್ಲೇರ ಅತ್ತ ಇತ್ತೇರ್ನವರ ಇಂಚು ಬರಾಡಿಗೆ ಇಟ್ಟಿ ಯಾನೇ ಪೊರ್ಲು ಎಂಕಿ ಈ ಪೊರ್ಲು ಅವಂಚಿದೆ ದಾದನ ಅವಳು ಗಲಾಟೆ ಅವನು ಅದು ಪಕ್ಕ ದಾಯ ಬೊಬ್ಬೆ ಆಡು ಯಾನ್ ಎಲ್ಲ ಬಡಿದಿರ ಬಾತಿರ ನಿಕ್ಲೆ ದಾಯ ಬೊಬ್ಬೆ ಈರ್ ಪಂಡಿನ ಒಂಜಿ ಬಾತಿರ ಸತ್ಯ ಎಂಜಿನು ಕಣ್ಣನಾಗಿ ఆయన ಬೊಡೆದಿಯೇ ಪೊರ್ಲು ಜೋಡು ಹಾ. ಬೊಡೆದಿಗ ಅಲ್ಲ ಕಂಡನಿಯೇ ಪೊರ್ಲು ತೋಜೋಡು ಅಂದ ನಿಕ್ಕಂಜ ಕಂಡನಿಗೆ ತತ್ತಿದಿಲ್ಲ ನೆರೆ ಕರೆತಾಗ್ಲಿ ಪೊರ್ಲು ತೋಜಿರ ಬಲ್ಲಿ ಅವು ಬಲ್ಲಿ ಕಂಡನಿಗೆ ಬೊಡೆದಿಗ ಅತ್ತ ಬೊಡೆದಿ ತೂಪು ಜನ ಅಪಗಾನಿತ ಬರಿತಿಲ್ಲದ ಫೋನ್ ಅಂದ ಒಬ್ಬ ತುಯರ ಬಲ್ಲಿ ಅಂಚ ಮತ್ತು ಮಾತಾಡ ಒಂದು ಇಂಚ ಈರ ಅಂಚ ಮುಖ ನಮ್ಮ ಮಿತ್ತು ಮಾತಾಡಿಕ್ಲ ಸಂಶಯ ಬರ್ಪುಂಡು ದೇವರೇ ಅಂಚ ಬಣ್ಣೆ ಹೌವ ವೆಂಕಟರಮಣ ದೇವರ ಪಾದ ಅರವಿಂದಕ್ಕೆ ಎನ್ನ ಬೊಡೆದಿಗೆ ದೇವೇರು ಭಂಡಾನ್ ಅಂಚ ವೆಂಕಟರಮಣನ ಪಾದಾರ ಅರವಿಂದಕ್ಕೆ ಎಂಟ್ರಮಣ ದೇವರನ್ನ ಎಂಟ್ರಮಣ ಎಂಟ್ರಮಣಕ್ಕೆ ಕಂಬನಿ ಅತ್ತಿ ವೆಂಕಟರಮಣ ದೇವರು ಅತ್ತ ಅಂದ್ ಈರು ಬಾರಿ ಬೇಗ ಲಕ್ಕತಾರೆ ಬಾರಿಲ ಬೇಗ ಲಕ್ಕಂದ ಪಕ್ಕಂಚಿನ ಅನ್ಪುನಿ ಇಲ್ಲಿ ನಿದ್ರೆ ಹೋಲು ಇರಗಿ నేను ముగిపంద చెప్పు నెంచ ಈ ದೂರವಿದೆ ಈ ಪೂಜೆಂದ ಏತು ಪೊರ್ಲಾತಿ ನೀರು ಪುಡ್ಕೇನೆ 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 ಅದು ಉಂಡಿ ಪೆರ್ಗುಡಲ್ಲ ಕಾತಾರೆ వాళ్ళు ಏತು ಪುಕಾರ್ ಒಳ ತೇತು ಉರುವಲಿಯ ದೂರವಿಯಾ ಪಕ್ಕಂಚಿನ ಆತ ಗಟ್ಟಿ ಮುಟ್ಟಾತಾರೆ ಗಟ್ಟಿ ಮುಟ್ಟಿ ಉಳ್ಳೆ ಕಣ್ಣನ್ನು ನಿನ್ನ ಗಂಡನೆತ್ತ ಛೇ ಐತಿ ನಿಕ್ಕೆ ಲಾಭ ನಿಜವಾದಿಲ್ಲ ಐಕ್ ಬನ್ನಿ ಖಂಡಿತ ಹೌದಾ? ಎಂಕೊಂಚ ಹೆಮ್ಮೆ ಅತ್ತ ಎರ್ಮೆ ಅತಿ ಹೆಮ್ಮೆ ಅತ್ತೆ ಹೆಮ್ಮೆ ನನ್ನನ್ನು ಅತ್ತ ಒಂಜಿ ಪೆರ್ಮೆ ಪೆರ್ಮೆ ನನ್ನನ್ನು. ಅವಳ ಬೇತೆ ಬೇತೆ ಭಾಷೆ ಬಂದೊಂದಿಲ್ಲ ಅಂದಪ್ಪ ಯಾನಿತ ಮುರ್ತೆ ಬಿದಾಡ್ಲಿ ಹಾ. ನಿನ್ನ ಇಲ್ಲದ ಬೇಲಾಡ ಬತ ಈ ಒಂಜೆ ಒಂಜಿ ಎನ್ನ ಕಣ್ಣೇ ದುಡ್ದು ಯಾಪತುಲ್ಲ ಜೊತ್ತೊಂದು ಪುವ ನೀವು ಓಡಿ ಇತ್ತ ಇನಿ ಬೇರೆ ಇತ್ತೀನಿ ನಾನು ಎಂಚಿನ ಬೇಲೆ ಉಲಾಯಿ ಅಟಿಲ್ ಮಲ್ತೊಂದು ಅಟಿಲ್ ಅಂದು ಈ ಅಟಿಲ್ ಮನ್ಪುನ ಬಾರಿ ಮಲ್ಲೊಂಜಿ ಬೇಲೆನ ಕಂಡನೆಲ್ಲ ಮಲ್ಪುನಾತ ಬೇಲೆ ನಿಕ್ಲೆ ಮಲ್ಪೇರ್ ತೀರುವ ಅವು ಚೀರಿ ಬನ್ನಿ ಈರ್ ಬಾರಿ ಬೇಲೆ ಮಲ್ತಾರ ಪಾಪ ಮಲ್ತು ಪಾಡ್ನೆ ತಿನ್ಪುನ ತಂದ ಬೇಲೆ ಎಂಚಿನ ಅಲ್ಪ ನೀರು ಬೊಕ್ಕ ಒಂಜಿ ಮೂರ್ತಿ ಹೋಗ್ಬಾರ ಆತೆತ್ತ ಮೂರ್ತಿ ಒಬ್ಬನ ತಾನೆ ಆತ ಸುಲಭನ ಮೂರ್ತಿ ಯಾನ್ಲ ಪೋ ಆಂಡ ತೂ ಏಲಂಡ ಬೊಡ್ಚಿ ಪನ್ಪುಜೆ ಅದು ಪೋಯ ಪೋ ಎಂದ ಹೋಗಿ ಇನ್ನ ಪೋ ಮೂರ್ತಿ ಪೋ ಎಡ್ಡೆ ಜನ ಸಭೆ ಸೇರು ಈ ಮೂರ್ತಿ ಪಂಡ ಜನ ಎಡ್ಡೆ ಸಭೆ ಸೇರು ಸೇರಂದ ಐತೆ ಆಣುಲೇನ ಬೇಲೆ ಆಣುಲು ಮಲ್ಪೋಡು ಬೊನ್ನುಲೇನ ಬೇಲೆ ಬೊನ್ನುಲು ಮಲ್ಪೋಡು ಆತ ಗೊತ್ತುಂಡತ್ತ ಇದೆ ಐಕೆ ಬನ್ನಿ ಐಕೆ ಏನು ಬಾವಂದ ಕುಲ್ದಿನೆ ಮುರ್ತೆ ಬೋಪುಡು ಮಲ್ಲ ಬೇಲೆ ನೆನಪುದಿಲ್ಲ ಮೂರ್ತಿಗೆ ಈರೇ ಬೋಡು ಐಕೆ ಓಡದ ಈರೆ ನೀತು ದೂರಲ್ಲೇ ಬಿಡಾದಿನಿ ಬೊಕ್ಕಡೆ ಹತ್ತು ಏನು ಬೋಪುಡು ನಡ ಈರ್ದೆ ಎನ್ನ ನೀ ಚಲಿಕ್ ಮುರ್ತೆ ಪೋಪಿಲಕ ಮಲ್ತೇವತ್ತ ಅಂದು ಕೋಡ್ ನಮ್ಮ ಕಸುಬತ್ತಿ ಅತ್ತ ಅಂದು ಇಲ್ಲ ಮತ್ತೆ ಜಾಗ್ರತೆ ಜಾಗ್ರತೆ ಎಂಚಿನು ಇತ್ತ ಮಾತಿರ್ಲಿಕ್ಕೆ ಏನೊಂದುಲ್ಲ ಎಂಚಿನ ಅಂದು ಇರ್ ದಾನ ಎಂಚನಿ ಖಾಲಿ ಉಲ್ಲಾರು ಖಾಲಿ ಉಲ್ಲಾರು ಮೋದೆ ಪುಲಿಪುನಿ ದಾದಾನಿಯ ದಾಗೆ ಪುಲಿಪುನಿ ಬಾಯಿರ್ದ ದೆತ್ತು ಕಣ್ಣು ಉಂಟವನ ಅತ್ತಿ ಬಾಯಿ ದೆತ್ತದ ದಾಯ ಪುಲಿಪು ದಾಯ ಪುಲಿಪುನಿ ಬಂದಾರು ಎಂಕ್ ತಡೆ ಪುಡಿ ಎಂಕ್ ದಾಯ ತಡೆ ಪುಜಿ ದಾನೆ ಹಾಕ್ತೇನೆ ಒಂಜಿ ಗುವೆಲ್ದ ಕಟ್ಟೆ ತಡೆ ಪೋಯರೆ ಗೊತ್ತುಂಡಿ ದಾನೆ ಅಂಡಿ ತೂನಕ್ಕೆ ಪೂರ ಮನ್ಪುನೆ ಗುವೆಲ್ದ ಕಟ್ಟೆ ಲಾಗಿ ಒಳಂದ ಅಂದು ಏನು ಆತ್ಮಹತ್ಯೆ ಮಲ್ತೊಂದು ಬಿದ್ದೆ ಬೊಕ್ಕ ಇಂಚಿನ ಅವತ್ತೆ ಬೊಕ್ಕ ಮದುವೆ ಅದು ಏತ್ ಸಮಯ ಅಂಡಿ ಏತ್ ಸಮಯ ಅಂಡಿ ನಮ್ಮ ಮದ್ಮೆ ಅದು ಸುಮಾರು ವರ್ಷ ಆಯ್ತಾ ಅಂದ ಅಂದು ಈತು ವರ್ಷ ಅಂಡಿ ಈತು ವರ್ಷ ಎನ್ನ ಬಂಜಿಡು ಒಂಜಿ ಪುರಿ ಅಣ್ಣ ಕುಡಿತು ಕುಡಿತದ ಅವ ಇತ್ತ ಬಂಜಿಡು ಪುರಿ ಆತಿದ್ದಿಂದತ್ತ ಸಮ ಬೆಲ್ಲ ತಿನ್ನು ಮಲಮಲ್ಲ ಪುರಿ ಆಪು ಏತು ಬೋಡು ಪುರಿ ನಿಕ್ಕು ತಿನ್ನು ಅಂದೆ ಬೊಕ್ಕ ಅವು ಆ ಪುರಿ ಅವು ನಮ್ಮ ಇತ ಅವ್ವ ಇದ್ದಿದ್ದು ಒಂಡಿದೆ ಅದು ಬೊಕ್ಕ ಅವು ಅವು ಅತ್ತೆ ಬೊಕ್ಕ ಒಂಜಾಂಡಲ ಪೆದ್ದಿದ್ದೇನೆ ಅಂದೆ ನಿಂದ ಪೆದ್ದು ಏರ್ ಬಣ್ಣು ಬೆರ್ಚಿದ್ದು ಪೆದ್ದು ಉಂತಾಚಿ ಕಾ ಎಲ್ಲ ಕಾಂಡದಲ್ಲ ಒಂದು ಬಾಲೆ ಮಾಡೋಡು ಪೆದ್ದು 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 ಪಿದ ಪಿದ ಪೋ ಪೆದ್ದು ಪೆದ್ದಿಯಾ ಎಲ್ಲ ಕಾಂಡ ನನ್ನ ಕಡೆ ತೋಚಿ ಪಕ್ಕ ಪೆದ್ದು ಎಲ್ಲ ಕಾಂಡದಲ್ಲ ಎಲ್ಲ ಕಾಂಡದಲ್ಲ ಈ ಬಾಲೆ ಬರೋಡು ಒಲ್ತುರ್ದು ಬರ್ಪುನೆ ಓ ಒಲ್ತುರ್ದು ಬರ್ಪುನೆ ಅವು ಏನ್ ಗೊತ್ತು ಪಾತೇರಿ ಕೂಡ ಬೊಕ್ಕ ಇತ್ತೆ ಇಂಕ ಪುರ್ಸೋತಿ ಜನ ಪೆದ್ದಂದೆ ಮನ್ ಬಂದು ಕುಲ್ತೀನಿ ನಾನು ಬೊಕ್ಕ ತಾನೆ they ಎನ್ನಡ ಎನ್ನ ಪಾತೇರ್ ಪಾಡ್ಚಿ ನಾನು ಪಾತೇರ್ ಇತ್ತೆ ಪೂರ ಮನ್ವೆ ಏನು ಏ ಇನ್ನೊಲ್ಪ ಇತ್ತೆ ಒಲ್ಪು ಪುಲ್ಯ ಕಾಂಡ ಬಿದ್ದಾಡುವೆ ಹಾ ಯಾನು ಬಲ್ಪು ಬಿದ್ದಾಡುವೆ ಮೂರ್ತಿಗೆ ಮೂರ್ತಿ ಬಿದ್ದಾಡುವೆ ಮೂರ್ತಿಗೆ ಹೋಯ್ನಾರು ಹಾ ಬಂದಾಗ ಏತ್ ಬರ್ತಾಬಿಡು ಯಾನು ನಡೀರಾಪು ಅತ್ತ ಅಂದು. ನಡೀರ್ಲಿ ಹಾ. ಇತ್ತೆ ಇಂಚೆ ಬೋಪಾರು ಹಾ. ನಡೀರ್ಲಿ ಬಂದಾಗ ಇಂಚೆ ಬರ್ಪಾರ ವಾನಮ್ಮ ನಡು ಬರ್ಪುನಿ ಇಲ್ಲಿ ಅವು ಪಣ್ಣೀತು ఆయన ಬಾಯಿ ಬಿಡ್ತು ಪಣ್ಣುಚ್ಚು ಬೊಕ್ಕ ಅಕ್ಕಲ ಅಂಚೆ ನೆನಪು ಆವು ಆಂಡೆ ಹಾ. ನಡು ಇರ್ಲಿ ಬತ್ತಿನಾರು ಆನಮನೆ ಬತ್ತಾರೆ ಈರ್ನಾತಿಗೆ ಒಂಜಿ ಕೊಟ್ಟು ಬುರೋ ಉಂಡಾರು ಹಾ ಬೊಲ್ಪಾಂಡು ಕೂಡ ಲಕ್ಕೊಂದು ಪಿದಾಡಿಯಾರು ಇಂಚಿ ಹಾ ಜೋಕ್ಲಿ ಪೆದ್ದು ಪೆದ್ದು ಒಲ್ತುದು ಪೆದ್ದು ನಾನು ಏ ನನ್ನ ಬೀರಿ ಬಂದ್ಕೊಟ್ಟು ನನ್ನ ಹಿಂದೆ ಹೆಚ್ಚಿಗೆ ಅನ್ಕೊಡ್ತೀನಿ ನಾನು ಅಪ್ಪಗೆ ఆయన ಮುರ್ತೆ ಬೋದು ಸೀತ ಬತ್ತು ಮುಲ್ಪ ಇಲ್ಲಲ್ ಬರ್ತದೆ ಮನಿ ಪಂದೆ ಜೆತ್ತಂದಂಡ ಬಾಲೆ ಅಪ್ಪುನ ಇಂಚಿನ ಪನ್ಪಲಿ వండి నేను ಬಾಲೆ ಆಪುಜಿಂದ ಅಂದೆ. ದೇವೇರ್ ನಂಗೆ ಕೊರ್ತು ಜೇರಂದು ಬಡದು ಮನಿ ಪಂದ ಕುಲ್ಲು ದೇವೇರಿ ಇಂಚಾಂಡ ಕೂರ್ಪು ನೋಡಿ ಹಾ? ಇಂದಾ, ಯಾನ್ ಪನ್ಪುನಗೆ ನಿತ್ಯ ಯಾನ್ ಬಾಲೆ ಇದಾಗಿ ಈ ಬಾಲೆ ನಮ್ಮ ಬಾಲೆ ಬಾಲೆ ಅತಿ ನಂಗೆ ನನ್ನ ಬಾಲೆ ಬಡ್ಚಿ ನಂಗೆ ಬಾಲೆ ಬಡ್ಚಿ ಬಾಲೆ ಬೋಡಿಯ ದೇವರು ಕೊರ್ನಗ ನಮ್ಮ ದೇತೋನುಗ ಎಂಚಿನ ದೇವರು ಕೊರ್ನಾಗ ಅಪ್ಪಗ ಮನುವೇರು ಬಾಲೆ ಭಗವಂತ ಅವು ಆಯ್ ಪಣೊಂದುಲ್ಲ ಅವಳು ಅಂದೆ ಆ ಬಾಲೆ ಬೊಡ್ಚಿ. ದೇವರೆಡೆ ಏತ್ತಲ ಉಂಡು ಆಂಡ ನಮ್ಮ ಪ್ರಯತ್ನ ವಾಲ್ ಪೊಡ್ಚಿ ಓ ಪ್ರಯತ್ನ ಕಮ್ಮಿ ಉಂಡತ್ತ ಬೊಕ್ಕ ತೂಕ ಎಲ್ಲರದು ಬೊಕ್ಕ ನಮ್ಮ ಯಾನ್ ಮುರಾಣಿ ಬೂದ ಅರಡ ಕೇಂದ್ರ ದ್ವೇಷರಡ ಹಾ ಎನ್ನ ಜಾತಕಡ ದಾದ ಉಂಡೆ ಜೋಕ್ಲ ಆಪುನ ಹಾ ಈರೆಗೆ ಆಪುನ ಲಕ್ಷಣ ಉಂಡೆ ಹಾ ನನ್ನ ಎರಡು ದಾಲ ದೋಸೆ ಎಜ್ಜಿ ನಿಂಕ್ ಹೊಂತೀರಿ ಎರಡು ದೋಸೆ ದಾಲ ಎಜ್ಜಿ ಅಪ್ಪ ಏನಾರ ಒಂತೆ ದೋಸೆ ಉಂಡ ಅದು ಏನು ಗೊತ್ತಿದ್ಯಾ ಅದು ಯಾನು ಈರ್ನ ಕೇಂದ್ರ ಈ ನಿನ್ನ ಜಾತಕನು ಮಾತ್ರ ಪತ್ತೊಂಬಪ್ಪನಪ್ಪ ಎನ್ನೆಲ್ಲೊಂದು ಐನು ಪತ್ತೊಂಬತ್ತು ಹೊತ್ತು ಕಾರ್ ಬಂಡೇರಿ ಈರ್ನೆಟಿ ದಾಲ ದೋಸೆ ಅಜ್ಜಿ ಆ ಪುಂಡ ಆವಲಿ ಒಂದು ಪತ್ತು ಪತ್ತು ಪೆದ್ದೊಲ್ಲಿ ಈರೆಗೆ ನನ್ನ ಓ ಅಪ್ಪಗೆ ಬೇಗ ಶುರು ಮಾಡ್ಪುಣ ಇಡ್ಡೆ ಆಯ್ತಾ ಎಂಚಿನ ಸತ್ಯನಾರಾಯಣ ಕತೆನ ಓದಿಯರ ಶುರು ಮಲ್ಪುಣ ಇದ್ದೆ ಪಾತಿರ್ನಿ ಜ್ಯೋತಿಷ್ಯದಕ್ಲು ಅಕ್ಲೆ ಬೋಡ್ತಿಲಕ ಪಣೊಂದು ಓಪೇರು ಐನು ಮಾತ್ರ ನಮ್ಮ ತರಕದೆ ತೊಣ್ಣತ್ತಿ ನಮ್ಮ ಯಾಪ ದೇವರ ಪ್ರಯತ್ನ ಬೋಡು ಈ ಪಂಡಿಲಕನು ತೂಕ ಅತಿ ಮದುವೆ ಅದು ಈತು ಸಮಯ ಅಂಡಿ ಹಾ. ಏತು ವರ್ಷ ಅಂಡ್ ಒಂದು ಸೀರೆ ತೆತ್ಕೋರಂದೀರಿ ಓ. ಇಂದಕ್ಕೆ ಏತು ವರ್ಷ ಅಂಡಿ ಈ ಸೀರೆಗೆ ನೀವು ಸುಮಾರು ವರ್ಷ ಅಂದು ಅಂದು ತಾನೆ. ಒಂಜಿ ಸೀರೆ ನಿಕ್ಕು ಒಂಜಿ ದಾರು ನದೆತೋನು ಏನೆಲ್ಲ ಕಡ್ದು ಕೊಡ್ತಾರ ಒಂಜಿ ಸೀರೆ ಅಷ್ಟ ಒಂಜಿ ಸೀರೆ ಅಷ್ಟ ಯಾ ನೀನು ಬಗೆ ಪಂಡ ಪತ್ತೋಡು ಅಪ್ಪಂಡ ಇನ್ನೇನು ಪೊತ್ತದ ಅಜ್ಜಿ ಹಾ ಇನ್ನೇನು ಪೊತ್ತದ ಆಡ ಹೋಯ್ನು ಈ ಗಣಪರತ್ತ ಈ ಪೊತ್ತದ ಬಾಡ್ನ ಪಕ್ಕ ಇಡೀ ಮುಲ್ಪ ಜನ ತೇರ್ನ ಅದು ಈ ಪೊತ್ತನಕ ಪಂಡನಿ ಗಂಟೆ ಜಿಂಬೇರ್ ಗಣಪನು ಅಂತೆ ಕಣಪೆ ಅಂದ್ ಬನ್ನಿ ಅಲ್ಲ ಹಾ. ಕಣಪೆ ಮೂರ್ತೆ ತಾಲ್ತು ಬಣ್ಣ ಸೀರೆ ತೊಂಬರ್ಪೆ ಅಂದು. ಈ ನಿಂಚ ಪಾತೆರ ಬೇತಗಳ ಪಣ್ಣದ ಏನ ಮರ್ಯಾದೆ ಪೋಯ್ತು ಒಂಜಿ ರಾಮಕ್ಕೆ ತುಲೆಗೆ ಓ ರಾಮಕ್ಕೆ ಓ, ರಾಮಕ್ಕೆ ರಾಮಕ್ಕೆ ರಾಮಕ್ಕೆಲ್ಲ ಅವಡ ಅಂದು ತೂ ಕಾಲ್ ಚಾಲ್ತದ ಬಚ್ಚಿದೆ ಇತ್ತದಾಲ ಇಚ್ಚತ ಎಂಚನು ಅತ್ತ ದುಂಬು ಇಂಚತ್ತು ಬೊಕ ಈರನ್ನು ಕಟ್ಟೋಣ ನನ ಇಂಚ ನನ ಇಂಚಿನಿ ನನ್ನ ನುಂಗಿನ ಪೆಲ ಕಾಯ್ದಲೆ ನುಂಗಿನ ಬೆಲಕೈ ಅತ್ತಿಯ ಅటు ಬಚ್ಚಿಲ್ ಕಮ್ಮಿ ಅತ್ತ ಬಾ. ಈರಿಂಚಿನ ರವಕೆದ ಆಳತೆ ಪುಣ್ಯ ತೇನನ್ನು ಮುಟ್ಟುದು ತೂಪುನಿಯ ಅತ್ತಿಯ ಈರ್ ಎಕಡೆ ಬೊಕ ಪುಂಟೊಂದುಲ್ಲಾರ ಮಾರ್ರೆ ಅತ್ತೆ ಆಗ ಬಣ ಚಪಲ್ಲು ನಾಗ ಆ ಪುಣ್ಯ ಆಳ್ ತನು ಪತೊಂದು ಇಂಚ ಪತೊಂಬ ಪರಿ. ಇಂಚ ಪತೊಂಬ ಐತೆ, ಐತೆ. ಓದು ಆ ಅಲ್ಲ ಆ ಪಯ್ಯನ ಕೈಕ್ ಕಜ್ಜಿ ಆತುಂದು ಬೊಕ ಇಂಚಿನ ಇಂಚ ಬಚ್ಚದು ಹೋಗುರೆ ಬೊಕ ಆಯ್ನ ಅಪ್ಪಗಲೆ ತೊಂಬರೋಡ ಆ ಬರ್ಚಿ ಬರ್ಚಿ ಒಂಜಿ ಅಂದಾಜಿಗೆ ಅಂದಾಜಿಗೆ ಅನು ಫಂಡ್ಪೆ ಆವ್ ಆವ್. ರವಕ್ಕೆಲ್ಲ ಸೀರೆಲ್ಲ ಒಟ್ಟುకు ಪತೊಂಬರ್ಪೆ ಒಟ್ಟು ಬತ್ತ. ನನ್ನ ಎರಡೆಲ್ಲ ಬತ್ತಿಲಕ್ಕಲ ಬಣೋಡ್ಚಿ ಇಂದು ನನ್ನ ಬಂದಾಗ ನರಮಲ್ಲಕ ಬಲಿ ಓ. ಇದ ಫಿಲಿತ ಎಂದೆಟ್ ಬರುಡ್ಚಿ ಅವೆ ಓ. ಮತ್ತೆ ಯಾಪದೆಲ್ಲ ಡಗ್ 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 ಈ ದಾಳ ತರೆ ಬೆಚ್ಚ ಮಲ್ಪೊಚ್ಚಿ ಮಾರನೇ ಮಿದ ಬುಡ್ಚಿ ಸೀದೊಡ್ ಬಲ್ಲಿ ಅವೆ ಮಾರನೇ ಮಿದ ಅತ್ತ ಮಾರನೇ ಮಿದ ಲೆಕ್ಕಡ್ ಬರುಡ್ಚಿ ಸೀದೊಡ್ ಬಲ್ಲಿ ಅಂಚೆ ದಾಳ ಇಜ್ಜಿ ಹಾ. ನಾನು ಇತ್ತೆ ಇಂಚ ಪೋತೆ ಅಂಚನೆ ಬರ್ಪೆ ಹಾ. ఒక ಪನ್ನೀರ್ ಹಾಕುಚಿ ಕೆಲವು ಸರ್ ರುಚಿ ತುಯರ ಪಡೋದು ಪನಿ ನಕ್ಕುದುಂಡಲ ಆಪು ಅಂಚ ಅವು ನಕ್ಕಂಡ ಬಲ್ಲಿ ದಿಂದು ಹೆಚ್ಚಿಗೆ ಬಂಗಾಪುನೆ ಇಂಗೆ ಹೆಚ್ಚು ಹೆಚ್ಚಿಗೆ ಆಪುಚಿ ಆವು. ಇನ್ನಿತ್ತೆ ಹೆಚ್ಚಿಗೆ ಆಪುಚಿ ಹಾ. ಬರ್ಪೇನೆ ಬೇಗ ಬರಡು ಮೂರ್ತಿ ಪೋತ್ ಬರ್ಪೆ ಬೇಗ ಬರಡು ಹಾ. ಕಾತೊಂದು ಆವು ಆವು ಮತ್ತೆ ತಯಾರು ಮಾಡ್ಬು ಆವು ಬೇಗ ಬಲೆ ಏ ಬೇಗ ಬಲೆ ಆವಿ ಲೇ ಪಣ್ಣಗೆ ಎಂಡತ್ತ ಬೇಗ ಬಲೆ ಎಂದು ಬಲೆ ಅವಿ ಆವಿ ಬೇಗ ಬಲೆ ಅವಿ.